ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗೆಲೆಗ್ ಗಾಜರ್ದ ಹಲ್ವಾ ಇಂಚ ಮಲ್ಪುನ್ ಪಂದ್ ತೋಜಾವೆ ಐಕಿ ಯಾನ್ ಮೂಜಿ ಗಾಜರ್ ಗೆತ್ತಂದ ಈತ್ ಮಲ್ಲ ಉಂದೆನ್ ಲಾಯ್ಕ್ ಕ್ಲೀನ್ ಮಲ್ತಿ ಗೆತ್ತೊಂದಿನ ಉಂದೆನ್ ಇತ್ತೆನ್ ಗ್ರೇಟ್ ಮಲ್ತಿಪೆ ಈತ್ ಆತಂಡು ಮೂಜಿ ಗಾಜರ್ಡ್ ಇತ್ತೆನ್ ಒಂಜಿ ಕಡಾಯಿ ಬೆಚ್ಚಾವರೆ ದೀತೆ ಕಡಾಯಿ ಬೆಚ್ಚ ಐನೆಕ್ ಯಾನ್ 2 ಚಮಚದಾತ್ ನೆಯ್ಯಿ ಪಾಡ್ವೆ ಒಂದು ನೆಯ್ಯಿ ಬೆಚ್ಚಾಯಿ ಬೊಕ್ಕ ನೆಕ್ ನಮ್ಮ ಡ್ರೈ ಫ್ರೂಟ್ ಪಾಡುಡು ಓ ಡ್ರೈ ಫ್ರೂಟ್ ಲ ಪಾಡುಲಿ ಯಾನ್ ಬೀಜ ಬೊಕ್ಕ ನುಂಗೇಲ್ ದ್ರಾಕ್ಷಿಗೆ ತೊಂದಿನಿ ಅವೆನಿತ ನೆಕ್ ಪಾಡ್ವೆ ಜಾಸ್ತಿ ಲಾಗೆ ತೊನುಲಿ ಯಾನ್ ಈತೆಗೆ ತೊಂದಿನಿ ಒಂದೇನೊಂತೆ ಫ್ರೈ ಮಲ್ಪೋಡು ನೈಟ್ ಇತ್ತೇನು ಒಂಜಿ ಬೌಲ್ಗುಂದೇನು ಫ್ರೈ ಆತೀನಿ ಏನ್ ಗೆಪ್ಪುವೆ ಒಂದು ಗೆತ್ತಾಯಿ ಬೊಕ್ಕ ಅವೇ ಬೆಚ್ಚ ನೆಯ್ಕೆ ಅನ್ನೊಂದು ಗಾಜರ್ನ ಪಾಡ್ವೆ ಪಾಡ್ದುಂದೇನು ಸರಿ ಮಿಕ್ಸ್ ಮಲ್ಪೊಡು ನೆಯ್ಯಿ ಜಾಸ್ತಿ ಪಂಡ ಎಡ್ಡೆ ಹಾಪುಂಡು ಇಜ್ಜನ ಒಂತೆ ನೆಯ್ಯಿಲ ಇಯ್ಯ ಉಂಡು ಕೆಲವರಿಗೆ ನೆಯ್ಯಿ ಇಷ್ಟ ಹಾಪುಂಡು ಇಷ್ಟ ಐನಗಳು ಅಂತೆ ಜಾಸ್ತಿ ಪಾಡೋಲಿ ನೆಕ್ ಸರಿ ಮಿಕ್ಸ್ ಮಲ್ತಿಗೆತ್ತ ನೋಡು ಇತ್ತೇನ್ ಕುಡೊಂಚಿ ಚಮಚ ನೆಕ್ಕೆ ಯಾನ್ ನೆಯ್ಯಿ ಪಾಡೆ ಯಾನ್ ನೆಕ್ ಒಟ್ಟಿಗೂ ಮೂಜಿ ಚಮಚದಾತೆ ನೆಯ್ಯಿ ಪಾಡ್ತೀನಿ ಜಾಸ್ತಿ ಪಾಡ್ದಿಜಿ ಸರಿ ಮಿಕ್ಸ್ ಮಲ್ಪೇನ ಗ್ಯಾಸ್ ಅಂತೆ ಫಾಸ್ಟ್ ದಿಯಾನ ಒಂದು ಚಳಿತ ಟೈಮ್ಗೆ ಮಸ್ತ್ ಎಡ್ಡೆ ಜೀವಗು ಗಾಜರ್ ಅಲ್ವಾ ಒಂದು ಸರಿಯಾದ ಬೇಯೋಡು ಗಾಜರ್ ಸರಿ ಬೇಯ್ತಂಡ ಮಸ್ತ್ ದಿನ ದೀವರ ಹಾಪುಂಡು ಬಜ್ಜಿ ಪರಬಲ್ಲಿ ಸರಿಯಾದ ಬೇಯೋಡೊಂದು ಫಾಸ್ಟ್ ಗ್ಯಾಸ್ ಡೆ ಬೇಯ್ಪಾವ್ಲಿ ನಮ್ಮ ಇಂಚ ಮೂತ್ತೊಂದು ಇತ್ತಂಡ ಫಾಸ್ಟ್ ಗ್ಯಾಸ್ ದಿಂಡ ಬೇಗ ಬೇಯ್ಪುಂಡು ಮಾತ್ರ ಕೈಟ್ ಇಂಚ ತಿರ್ಗಾ ಒಂದ್ ಇಪ್ಪೋಡು ಇತ್ತೇನು ಒಂತೆ ಪೊಡ್ತುಂದೆ ಕೊಂಚೂರು ಬಾಯಿ ಮುಚ್ಚಿದ್ ಬೇಯರೆ ಬಿಡ್ಪೆ ಗ್ಯಾಸ್ ಅಂತೆ ಸ್ಲೋ ದೀವಡು ನಮ್ಮ ಬಾಯಿ ಮುಚ್ಚಿ ಮೊಕ್ಕ ಗ್ಯಾಸ್ ಸ್ಲೋ ದೀದ್ ಬೇಯರೆ ಬಿಡೋಡು ಒಂದು ಬೈದುಂಡು ಬೈಯಂದು ಬೊಯ್ದಿನೆಕ್ ಇತ್ತೇನ್ ಸಕ್ಕರೆ ಪಾಡ್ವೆ ಏನೊಂಚಿ 3/4 ಕಪ್ ಸಕ್ಕರೆ ಪಾಡ್ದೆ ಈ ಕಪ್ಪುಡು ಒಂದು ತೀಪೆದ ಮಿತ್ತಿಪ್ಪುಂಡು ಕೆಲವರೆ ತೀಪೆ ಚಪ್ಪೆ ತಿನ್ನಗುಲು ಕಮ್ಮಿ ಪಾಡಲಿ ತೀಪೆ ಜಾಸ್ತಿ ತಿನ್ಪಿನಗುಲು ಜಾಸ್ತಿ ಪಾಡಲಿ ಅವು ನಮ್ಮ ಟೇಸ್ಟ್ ದ ಮಿತ್ತಿಪ್ಪುಂಡು ಕೆಲವರಿಗೆ ತೀಪೆ ಇಷ್ಟ ಅಪ್ಪು ಜಗುಲಂತೆ ಕಮ್ಮಿ ಪಾಡ್ಲೆ ಸಕ್ಕರೆ ಪಾಡ್ಲ ಸರಿ ಮಿಕ್ಸ್ ಮಲ್ಪುಡು ಸಕ್ಕರೆ ಪಾಡಿ ಬೊಕ್ಕ ಸಕ್ಕರೆ ನೀರ ಒಂದ್ ಬನ್ನಗ ಒಂದೊಂತೆ ನೀರ್ ಆಪುಂಡು ಬೊಕ್ಕ ಕೂಡ ಗಟ್ಟಿ ಆಪುಣೊಂದು ಬೇಯ್ತಾಯಿ ಬೊಕ್ಕ ಒಂದೊಂತೆ ನೀರ್ದ ಲೆಕ್ಕ ತೋಚುಂಡು ಸಕ್ಕರೆ ನೀರ ಒಂದ್ ಬತ್ತಿನೆ ಸರಿಯಾದ ಬೇಯೊಂದುಂಡು ಇತ್ತೇನು ನೆಕ್ ಒಂಜಿ ಏಲಕ್ಕಿ ಇಡೀ ಏಲಕ್ಕಿನ ಕಟ್ ಮಲ್ತ್ ಪಾಡ್ವೆ ಜಾಸ್ತಿ ಪಾಡೋಡ್ಚಿ ಈತೆಕ್ ಒಂಜಿ ಏಲಕ್ಕಿ ಇಯ್ಯ ಉಂಡು ಕೆಲವರಿಗೆ ಏಲಕ್ಕಿ ಪುಡಿ ಮಲ್ತ್ ಪಾಡ್ನೆ ಇಷ್ಟ ಅಪ್ಪುಜಿ ಎಂಕ್ಲ ಇಷ್ಟ ಅಪ್ಪುಜಿ ಐಕೆ ನಾನು ಇಡೀ ಏಲಕ್ಕಿನ ಇಂಚ ಪಾಡ್ತೀನಿ ಇತ್ತೇನು ಪೇರ್ ಒಂಜಿ ಅರ್ಧ ಕಪ್ಪುದದು ಪೇರ್ ಪಾಡ್ವೆಯನ್ನ ಪೇರ್ ಪಾಡಿ ಬೊಕ ಸರಿ ಮಿಕ್ಸ್ ಮಲ್ತೊಡು ಮಲ್ತದು
ಬೊಕ ಸರಿ ಬೈಯಾರೆ ಬಿಡೋದು నేను ಇಚ್ಚಿಂಡೊಂದು ಪರಂಗುಂಡು ಪೇರ್ದ ಸ್ಮೆಲ್ ಬರ್ಕೊಂಡು ಬೊಕ ಸರಿ ಬೇಯೋಡು ಫಾಸ್ಟ್ ಗ್ಯಾಸ್ ದೀತೆ ಸರಿ ಬೇಯಿ ಪದ್ಗೆತು ನೋಡು ನಮ್ಮ ಪೇರ್ ಪಾಡಿ ಬೊಕ ಪೇರ್ ಪೂರ ಆಜನ ಮುಟ್ಟ ನಮ್ಮ ಬೇಯಿ ಪಾಡು నేను ನೀರ್ ಇಪ್ಪರೆ ಬಲ್ಲಿ ಒಂದು ಪೇರ್ ಜಾಸ್ತಿಲ ಪಾಡ್ರೆ ಬಲ್ಲಿ ಆತೆ ಸರಿ ತೆನ್ ಬಾಯಿ ಮುಚ್ಚಿದಂತೆ ಪುಡ್ತು ಬಿಡ್ಬೇಕು ಸ್ಲೋ ಗ್ಯಾಸ್ ಇಡ್ ತೆನ್ ಡಕ್ಕನ್ಗೆ ಇದೇನೆತ್ತ ಬಾಯಿಗೆ ಎತ್ತಿದ್ದು ಸರಿಯಾದ ಮಿಕ್ಸ್ ಮಲ್ಪು ನೀನು ಇತ್ತ ಎಣ್ಣೆಕ್ ಒಂಜಿ ಮೂಜಿ ಚಮಚದಾತ್ ಮಲ್ಲ ಚಮಚಡು ಮೂಜಿ ಚಮಚದಾತ್ ಪೇರ್ದ ಪೊಡಿ ಪಾಡ್ವೆ ಒಂದು ಪಾಡ್ನೆ ಮಸ್ತ್ ಟೇಸ್ಟ್ ಹಾಕೊಂಡ್ನಿಕ್ ಗಾಜರ್ದಲ್ವಾ ನಮ್ಮ ಪೇರ್ ಪಾಡ್ಜಾಡಲ್ಲ ಒಂದ್ ಪೇರ್ದ ಪೊಡಿ ಪಾಡಲಿ ಸರಿ ಮಿಕ್ಸ್ ಮಲ್ತ ನೋಡು ಗಂಟೆ ಇಪ್ಪರೆ ಬಲ್ಲಿ ಪೇರ್ದ ಪೊಡಿ ಪಾಡ್ನೆ ಗಾಜರ್ದಲ್ವಾ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದ್ ಪೇರ್ದ ಪೊಡಿ ಪಾಡ್ನೆ ಪೇರ್ ಪಾಡ್ನೆ ಇಡ್ಲ ಜಾಸ್ತಿ ಒಂದೇ ಪಾಡಿ ಬೊಕ್ಕಲ ಚೂರು ಪೊರ್ತು ಬಾಯಿ ಮುಚ್ಚಿದ ದೀಪೆ ಬಾಯಿಗೆ ತುಕನಮ ಸರಿ ಬೇಯ್ದನ್ನೆತ್ತ ಕಲ್ಲರ್ ಇತ್ತೆ ಒಂತೆ ಚೇಂಜ್ ಲಾಂಡ್ ಪೇರ್ದ ಪೊಡಿ ಪಾಡಿ ಬೊಕ್ಕ ಒಂದು ರೆಡಿ ಯಾವ್ದು ಬೈದಂಡು ನೆಕ್ ನಮ್ಮ ಫ್ರೈ ಮಲ್ತಿತ್ತಿನ ಡ್ರೈ ಫ್ರೂಟ್ ಪಾಡ್ಗ ಪಾಡ್ ಸರಿ ಮಿಕ್ಸ್ ಮಲ್ಪುಗ ಈ ತಾದೋ ಬನ್ನಾಗ ಒಂದು ಗಾಜರದ ಹಲ್ವಾ ರೆಡಿ ಆತಿನ್ ಬಂದ ತೆನ್ ಬಾಯಿ ಮುಚ್ಚಿದ ದೀಪ ಒಂದೇನು ನೀರ್ ಒಂದೈತ ಪಸೆ ಪಸೆ ಇತ್ತಿನ ನೆತ್ತ ಪೂರ ಆಜನ್ ಬರೋಡು ಮಸ್ತ್ ಇಲ್ಲ ಡ್ರೈ ಆರೆ ಬಲ್ಲಿ ಇಂಚ ಇಪ್ಪೊಡು ತೆನ್ನ ಗಾಜರ್ದಲ್ವಾ ರೆಡಿ ಆತನ ನಿಕುಲ್ಲ ಇಂಚ ಡ್ರೈ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.